V4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. V4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಇದು ನೆಕ್ಸ್ಟ್ ಟೀಮ್ ವೇದಿಕೆದ ಮಿತ್ತು ಬರೋದುಂಡು ಮುಖಲೆಗೆ ಟಕ್ಕರ್ ಕೊರ್ರೆ ಫ್ಲಾಂಟ್ ತೃಪ್ತಿ. ಸೊ ತೃಪ್ತಿ ಕಲಾವಿದರು ನಿಕ್ಲೇನು ಮಾತಾ ತೃಪ್ತಿ ಮಲ್ಪುವೆರ ಇಜ್ಜೆರ ದಾದ ಎಂಚಿ ನಾನು ಬಂದು ಗೊತ್ತುಜಿ. ಸೊ ಅಕ್ಲೆಗ್ಲೆ ಮುಕ್ಲೆಗ್ಲೆ ಎಡ್ಡ ಫೈಟ್ ಉಂಡು ಕಾಮಿಡಿ. ಸೊ ಅದಕ್ಕೋಸ್ಕರ ಇತ್ತೆ ವೇದಿಕೆದ ಮಿತ್ತು ಬರೋದುಲ್ಲೇರು ನಿಖಿಲ ಜೋರ್ದ ತಾಟಿದ ಶಬ್ದ ಬೋಡು. ಸೊ ಜೋರಾಯಿನ ತಾಟಿದ ಶಬ್ದದೊಟ್ಟಿಗೂ ಮೋಕೆಡ್ ಎದ್ಕೊನಲ್ಲೇ ಫ್ಲಾಂಟ್ Trupti on the stage! Flaunt gives you an opportunity to flaunt your best side. Flaunt, the hair transplant and cosmetic surgery center. Contact Flaunt, the hair transplant and cosmetic surgery center at Legacy Commercial Complex, Bendurwell, Mangalore. Oh, ದೇವರೇ ಮಾರೆ ಇವತ್ತು ಮಲ್ಲ ನಾಯಿಲಿಯೋ ಚೆಕ್ ಯಾನ್ ಬಣ್ಣಗ ಸತ್ಯ ಅನ್ಪೆ ಆನ್ ಬಣ್ಣಗ ಒಂಜಿ ಬಿಲ್ಡಪ್ ಅದು ಬರ್ಕ ಹಾಕಲು ಒಂಜಿ ಯಾಕಲ ರಡ್ಜ್ ಅಂತಾರ ಲಕ್ಕಾಗ ಬಲ್ ನೇನಿ ಏ ಮಾರ್ಕ್ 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 ಯಾನ್ ಒಂಜಿ ಅಂಚ ಬಿಲ್ಡಪ್ ಕೊರ್ಕಂದ್ ಬರ್ತೀನಿ ಸತ್ಯ ಅನ್ಪೆ ಅಂಕಲು ಒಂದು ಬ್ಯಾನರ್ ಕೂಡ ಪಾಡುವದೆ ಬ್ಯಾನರ್ ಐನ್ ಮನದನಿ ಕಾಣೆನ ಕಾರ್ಪೊರೇಷನ್ ದಗಳು ಕೋಣ ಪೇರು ಇನ್ ಐಲ್ಯಾಂಡ್ ಕೊನೆ ಆಬ್ಜೆಕ್ಟ್ಲಿ ಓ ಜಾವನೇರೇನು ಬಿರಿ ಬತ್ತು ನಮ್ನೆ ಮಾರೆ ಒಬ್ಬ ಅವಾಡಲ್ಲ ಬಿಡಿ ನಾಯಿ ಬಿಡಿ ಆ ಪಂಪಾಯ್ಲ್ಡ್ ಆ ಬ್ರಿಡ್ಜ್ ಅರ್ಧಾಡುಂಡು ಅವನೊಂಜಿ ಪೂಜಿದ್ ಕೊಂತುಂಡ ಎಡ್ಡೆತ್ತ ನಾನು ಬ್ರಿಡ್ಜ್ 3 ಇಯರ್ ಲೆಜ್ಜಿ ಕಲಸ 2 ಇಯರ್ ಲೆಜ್ಜಿ ಬಕ ಅಲ್ಲ ಗ್ಯಾಂದೇವ ಇದೀನಿ ನೀಲ ಗೊತ್ತಿ ಜಾಂದೇವ ಇದೀನಿ ಎಂಕೆ ಗೊತ್ತಿದ್ದೆ ನಿಖಿಲೆ ಎಂಕೆ ಗೊತ್ತಾವಿ ಒಂದನೇ ಪುಲಕೇಸಿ ಬಾ ನೇಗಿಲ ಹಿಡಿದ ಹೊಲದಳು ಹಾಡುತ್ತ ಉಳುವ ಯೋಗಿಯ ನೋಡಲ್ಲಿ ಈ ದೂರ ಕಂಡದಪ್ಪೆರೋಪುಣ ಕಂಡದಪ್ಪೆರೋಪುಣ ಅಚ್ಚ ಮಂಡದರ್ ಬೇರೆ ಯಾರನ್ನ ನಾನೇ ತಪ್ಪೈ ಕುಸಾರಿ ಬನ್ನಿ ದಾದ ಮಾತ ಯೂಸುನ್ ಗೊತ್ತುಂಡ ದಾದ ಒರೆಯನ್ನ ಮಂಡೆಗೆ ಹಾಕೋಲಿ ಗುಂಡಿ ದೆಪ್ಪೋಲಿ ಗುಂಡಿ ಮುಚ್ಚೋಲಿ ಕೊನೋಲಿ ದೂರ ಕೊನೋಲಿ ಅವ್ ಲಲಿತ ಕಲಾಸೆ ಇದು ಬಾಡಿಗೆದ ಕಾಸೆ ಕೊರ್ಪೇರು ಕಾಸೆ 5,000 ಕೊರ್ಪೆ ಅಂತೀರಿ ಕೊರಂಡ ಕೊರ್ಪುನು ಕೊರ್ಜಿಂಡ ಬರೆಟಿ ದೀಪುನು ಬರ್ಬುನು ನಿಕ್ಕ ಕೊಡೋರ ಕಾಸ್ಟ್ಯೂಮ್ ಬೋಡಂಡ ಕಾಸ್ಟ್ಯೂಮ್ ಚೇಂಜ್ ಮಾಡ್ಬುನು ಕೊಡರ ಹೋಗ್ಬುನು ಎಡ್ಡೆ ಮಂಡೆ ಮಾರೆ ನಿನ್ನ ಕಾಕ ಮಂಡೆ ಎಂಜಿನ ಇದು ವಿಷಯ ಗೊತ್ತುಂಡ ಯಾನಿನಿ ಗಣಪತಿ ಲಕ್ಕೆರತ ಅಂಚ ಟ್ರಕ್ಡ್ ತುಳುನಾಡ ವೈಭವದ ಸೀನ್ ಉಡುಲ್ಲೆ ಪೂರ ರೈತನ ಸೀನ್ ಬಾಸನ ಫೋನ್ ಓಲಂಬೆ ಒಂಜಿ ಡೀಲ್ ಉಂಡು ಬಲ ಸ್ಪಾಟ್ ಫೋನ್ ಕಟ್ ಮಾಡ್ತೀನಿ ಟ್ರಕ್ ಹಿಡಿದು ತಡಲಾಗಿ ಸಿದಾಡತ್ತಿ ಅವು ಖುಷಿಯ ನಿಕ್ ಬಾಸ್ ನಮಿತ ಮೋಕೆಂಡತ ಅವು ಖುಷಿಯ ನಿಕ್ ನಮ್ಮೆ ಫಲ್ಲಕ ಎಂಕಲ ಮರೆ ತೋತುಂಬೆ ದಯ ಐದಿಂದೇನೋ ನಿಕ್ ಗೊತ್ತಿಜ್ಜ ನಾ ಉಳಿಂತಾರಲ್ಲಿ ಬಲ ಅವು ಅವು ಓಡೆ ಬಿನಿ ಬಾಸ್ ಕಡ ಬಿಡ್ತೀನಿ ಅಂತ ನಮ್ಮ ನಿಡಿಗೆ ಅಂದು ಬಾಸ್ ಇದೆ ಕಡ ಬಿಡ್ತೀನಿ ಬಾಸ್ ಅರ್ನ ಲವರ್ ನೊಟ್ಟಿಗೆ ಪಾರ್ಕ್ ಕುಲ್ನಾಗ ಏರಾವರಿ ಮುಜಿಗ ಸೆನ್ನಾಯಿಗೆ ಹಾಕಿಲ್ಲ ಹಾಕಿದೆ ಓಡೆ ಮುಟ್ಟ ಹಾಕಿದೆ ಬಂಡ ಅರ್ನ ಮೇಯ್ತಿ ದಿನ ಕುಂಟು ಪೂರ ಪರಿದು ಹೋತು ಖಾಲಿ ಚಟ್ಟಿಡುಂಡ ಜನ ಅರ್ನ ಲವ್ ಕಟ್ಟಾರತನ್ ಲವ್ ಕಟ್ಟಾರತನ್ ಫೀಲಿಂಗ್ ಇಡುಲ್ಲೇರು ಫುಲ್ಲು ಐಕಿಡ ಕಡ ಬಿಡ್ತೀನಿ ಈಜ ತಡೆ ನಾನು ಬಿಡ್ರೆ ಅಲ್ಲಿ ಬಕ್ಕ ಬೈದಿಂದೆ ಬರ್ತಾರ ಮತ್ತೆ ಹೆಂಗ್ ಮರೆತೇವ್ ಪಿಂದೆ ಆಚಂತ ಬುದಿರಿഞ്ഞ ನಮ್ಮೆ ಮಧ್ಯಾಹ್ನ ರಾತಿಂತ ಸಜ್ಜಿಗೆ ಅವೇ ಡಾಟ್ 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 ಅವು ಸಜ್ಜಿಗೆ ಎತ್ತು ಬಕ ಅವಕ್ಕೆ ಶೀತ ನಾವು ಕಪ ಮರ್ಲಾಡಿಕ ಬಾಯ್ ಖಾಯ್ದೇರ ಸನ್ಯ ಮೆನಿಕ್ ಛೇ ಪೂರ ಮೇಕಪ್ ಹೋಪು ನಾನು ಮಗ ಇನ್ನ ಬರಿಕ್ ಉಂಟು ಪನೋಚ ಏಡಲ್ ಪನೋಚ ಲೇಟಂಡು ಏರ್ ಡೀಲ್ ಮಾಡು ಲೆಪ್ಪುನೆ ಡೀಲ್ ಮಾಡು ಏ ಬುರ್ಸಾ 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 ಇದಾದೆ ನಾಯ್ದಲ್ಲ ಕಂಪುನು ದ ಮಾರೆ ಒಂಜಿ ಇಂಚ ಒಂಜಿ ವಿಲನ್ ಲಕ್ಕ ಒಂಜಿ ಸ್ಟೈಲ್ ಮಾರೆಯ ವಿಲನ್ ಪೋಡಿ ನಾಯ್ದಲ್ಲ ಕಂದುನ ನಾಯ್ದ ಒಂಚೂರು ಮಲ್ಲ ನಿನ್ನ ಒಂಚೂರು ಎಲ್ಲಿ ಏ ದಾದಾ ಬಕ್ಕಾರ ಇಂಚ ದೆಪ್ಪುನ ಮರ್ಮೆ ಈ ಇಂಚ ವಿಲನ್ ಆದ ಅಂಚ ಅನ್ಪುನ ಎಬೆ ಯಾನ್ಲ ವಿನಲ್ ಫಿನೈಲ್ ಯಾವ ಈ ಬಣ್ಣ ವಿಲನ್ ಎಂಕಲ ಅಂಚ ಅನ್ಪರೆ ಗೊತ್ತು ನಿನ್ನ ಅಂಚನಿ ಅಲ್ಬಡ ಬಂದ್ಬು
ಕನ್ಫರ್ಮ್ ಮೇ ಬಾರ್ದಿ ಈ ಚಡ್ಡಿ ಬಾರ್ದ ಲೆಪ್ಪೆ ನೀನು ಮಂಗ ಬಂಜಿನುಳೆ ಮನ್ಪು ಬಂಜಿನ ಸಮ ಬಿಯರ್ ನಿಂಗೋ ನಾನು ಬಂಜುಳೆ ಮನ್ ತಿಗಲೆ ಎದುರು ಮನ್ಪು పెట్టిస్తామేనమ్మా ಏನಂತೂಲ ಒಂದ ಕಲ್ಪು ಲೆಪ್ಪೆ ನಾಟ್ನೆಡೋ ಪುರ್ಸಾ ಮಾರಲ್ಲ ಎಂಕ ತಮ್ಮೊಟ್ಟುಂಡು ಪುರ್ಸಾ ತೊಕ್ಕ ಪುರ್ಸತ್ ಮಲ್ದ ಪಿದಾಯ್ ಬಲ ಆಯ್ ಬರ್ತಿ ಯಾನು ಲೈಕ್ ಕುಂಟರ್ದೊಂದಿತ್ತೆ ನೀಕೆಲ್ಲ ಬೊಬ್ಬೆಗೆ ಅಂತ ಬರ್ತೀನಿ ದಾದ ವೇಷ ಮಾರ ನಿನ್ನ ಬಾಕ ಎಂಚಿ ಸಾಂಬೆ ಒಂಜಿ ಇಲ್ಲಾಡು ಪೊಣ್ಣು ಪೊಂಜೋಲು ಇಜ್ಜಿಂದಂಡ ಅಂಜೋಲು ಅವಸ್ಥೆ ಇಂಚೆನೆ ಅವು ಗೊತ್ತು ನನಕ್ಕೆ ಬಂದ್ಲಕ ನಿಕಲ್ ಎಂಚಿನ ಬೊಬ್ಬೆ ಎಂಜಿನ ನಿಕಲ್ ಬತ್ತಿಂದ ಹೇಗೆ ಬತ್ತಿಂದೆ ಎಂಕೆನ್ನ ಬೊಡೆತೀನಿ ಎನ್ನ ಅವು ಅಲ್ಲ ಕುಜಾಲ ಇಂಚೇನೆ ಆಯ್ ದಿನಾಲ ಪೇಪರ್ ಓದ್ವಿ ನಾನು ಪೇಪರ್ ದಾದುಂಡು ಮುರಣಿ ಸುಪ್ರೀಂ ಕೋರ್ಟ್ ಬಂತಿಂಡಿ ಅವು ಆಪುಂಡಿಗೆ ಯಾನತ್ತು ಯಾನಿಜ್ಜಿ ಯಾನಂಚಜ್ಜಿ ಯಾನೊಂಜಿ ಕುಜಾಲ್ ಬಿಡ್ತೇವೆ ಒಂದಂಚಲ ಯಾನಿಜ್ಜಿ ಅಂಚಜ್ಜಿ ಯಾನಿಟ್ಟೆ ಹೋಯ್ ಅವು ಇತ ನಿಗಲ್ಲ ಎಂಚಿನ ವಿಷಯ ಎಂಚಿನ ವಿಷಯ ನಿನ್ನ ಮಗೆ ಒಳ್ಳೆ ನಿನ್ನ ಮಗೆ ಒಳ್ಳೆ ಎನ್ನ ಮಗೆ ಒಲ್ಲೆಂದು ಎಂಡ ಕೆಂಡ ಆಪಣ ಮಾರ ಜವನಿ ರಾಯ್ಬೋ ಕಾಕುಲ ಅಕಲ್ನ ಕೊಟ್ಟಿಪ್ಪೇರು ಅಕಲ್ನ ಬೇಲೆ ಮಲ್ತೊಂದು ಅವಳು ಅಂದದ ನಿನ್ನ ಮಗೆ ಎನ್ನ ಬಾಸ್ ಪಿಲಿ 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 ಹಾಕದೆ ಎನ್ನ ಮಗೆ ಪಿಲಿಕ್ ಹಾಕಿಯನ ಕಾಲಿ ಪಿಲಿ ಹತ್ತು ಒಂಜಿ ಮಲ್ಲ ಮಂಗೆ ಅವು ಮಂಗೆ ಅವು ಎಂಚಲ ಗಬ್ಬಾಲಿ ಎಂಚಲ ನಲಿಪಾವಲಿ ಡಲ ಇಂಕೊಂದು ವಿಷ ನಮ್ಮ ಬಾಸ್ ಪಿಲಿ ಕಾಕದೆ ಪಂಡಾಯ ಸಿಂಹಾದಿಪ್ಪು ಜಾಗ್ರತೆ ಅಡಿಪ್ಪು ಸಿಂಹನೇ ಅವಡು ಪಿಲಿ ಅವಡು ನರಿ ಅವಡು ಕುದಿಕೆ ಅವಡು ನನ್ನ ಬಾಸ್ಗೆ ಲೆಕ್ಕ ಇಜ್ಜಾವು ಪೂರ ನನ್ನ ಬಾಸ್ ಲೆಕ್ಕ ಇಜ್ಜ ಗ್ಯಾಪ್ ದೀಪು ನೆಡ್ಡೆನ ಅಂದ ಬಾಕೆ ಎಂಚಿನ ಅಂಡೆ ಇತ ನಿನ್ನ ಮಂಗಲ್ ಲೆಪ್ಪು ನಿನ್ನ ಮಂಗಲ್ ಲೆಪ್ಪಿಯ ಏನ ಮಂಗಲ್ ಲೆಪ್ಪು ಬೊಕ ಮಂಗನ ಜಬರ ಲೆಪ್ಪರಾಬಜಿ ಬೊಕ ಎಂಚಲೆ ಮಂಗಲ್ ಲೆಪ್ಪೆ ಒಂಜಿ ಸಿಸ್ಟಮ್ ಉಂಡು ಎಂಜಿನವು ಎಂಗಲ ಬಾಸನ್ ಲೆಪ್ಪುನ ಕೋಡಾವು ಎಂಚ ಕಮಾನ್ ತೂಲ ಬಾರೆ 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 ಬಿಂದಿಗೆಯ ಬಾರೆ ನನ್ನ ಗುರುಬನರಾಣಿ ಆಯಪೋಯಪ ರೂಪ ಅಮ್ಮಂಗನ ದಾಯ ತೂಪ ಈ ದಾಯ ಅಲಕ್ಕ ಕೆರ್ಪ ಬಾಸನ್ ಲೆಪ್ಪು ಬಿಲ್ಡಪ್ ಕೊರೊಂದೆ ಮಂಗಲ ಅಯ್ಯನ್ನ ಬಿಡ್ಲ ಟೈಟಾನಿಕ್ ಫಿಲಿಂ ತುಯಾರ್ ಇಸ್ತಾನಬೆ ಫಿಲಿಂ ತುಯಾರ್ ಇಸ್ತಾನಬೆ ಬೊಕ ಎಂಚ ಮಾರ ಪ್ರೇಮದ ಕಾದಂಬರಿ ಬರೆದನು ಕಣ್ಣೀರಲಿ ಲೆಪ್ಪು ಈ ಜಪ್ಪು ಯಾರು ಇಳಿಯಕ್ಕಿಲ್ಲ ಅಲ್ಲ ನಮ್ಮ ಬಾಸ್ನ ಮೈಟ್ ಮಂಗೆ ಬರ್ತೀನಿ ನಾನು ಫುಲ್ ಮಂಗೇನೆ ಈಗ ಮಂಗನಾಟ ಶುರು ಮಾಡುವಲ್ಲ ನೋಡು ಮಂಗ ಅಲ್ಲಿ ಬಂದ ಜನರಿಗೆಲ್ಲ ಟಾಟ ಮಾಡು ನಾನು ಮಾಡಕ್ಕಿಲ್ಲ ಮಂಗಣ್ಣ ಇಲ್ಲಿ ಬಂದ ಪೊಣ್ಣುಲಿಗೆಲ್ಲ ಹಾಯ್ ಹೇಳು ಮಲ್ಲ ಮಂಗೆ ಮಂಗಣ್ಣ ಇಲ್ಲಿ ಬಂದ ಅಜ್ಜಿಯರಿಗೆಲ್ಲ ಟಾಟ ಮಾಡು ನೀನು ಮಾಡು ಮಂಗಣ್ಣ ಅವಳನ್ನು ಮದುವೆ ಆಗ್ಲಿಕ್ಕೆ ಅವರಿಗೆ ಬೇರೆ ಜನ ಉಂಟು ನನಗೆ ಬೇರೆ ಉಂಟು ನನ್ನ ಇಲ್ಲಿ ಸೊಂಟದಲ್ಲಿ ಕೊಲ್ಪುಂಟು ಜತ್ತು ಸೈಲಾಲ್ಪ ದೇವರ ಮೂಜಿಗ ಸೇಪತ್ತಿಲ್ಲ ಆಗಿದೆ ಮಂಗಣ್ಣ ಎರಡು ಪಲ್ಟಿ ಹಾಕು ಮೈಕ ಹೋಗ್ತದೆ ಇತ್ತೆ ದಾದ ಅವಡು నీకు దాద పొడిచతా నీకు దాద పొడిచతా దాద టైటాపును ಗೋಮಣ ಈ ತಾಕಲ್ದ ಪೇಟೆ ತಿಂದು ಸೈಪನ
ನಮ್ಮ ಏರ್ ಗೊತ್ತುಂಟಾ? ಏರ್ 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 ಮಂಗೆ ಎಂದು ಬಂಡೆ ಅವರ ನಮ್ಮ ಎಂಟ್ರಿ ಅವರಂದ ನಮ್ಮ ಏರ್ ನಮ್ಮ ಕೆಪಾಸಿಟಿ ತೂಪನ ಐಜ ಜಸ್ಟ್ 1 ನಿಮಿಟ್ 2 3 ಎಂಚ ఆ ఎక్కడ ఉంటాడు అయ్యేరు నమ్మ బొట్టు ఉంటుందండి ఉంటుంది అవుతాదండి అవు డోలు తిట్టింది అక్కడ గుట కాదని అవు డోలు కోలు తిట్టింది ಇತ್ತ ಎಂಕು ಗೊತ್ತಾನು ನಿಕುಲು ಏರನ್ ಯಾರಲ್ಲದ ಚಂಡೆ ತಕೊಳತ ನಮ್ಮ ಡೋಲು ಬಟ್ಟು ನಕ್ಲೆ ಹತ್ತು ಬಕ ನಿನ್ನ ಮಗನ ತರೆ ಕೊಣಪು ನಕ್ಲಿ ತರೆ ಕೊಣಪುನತ ಇದು ಎನ್ನ ಮಗನ ತರೆದಾಯ ಕೊಣಪಿನಿ ತರೆ ತಮಾಸೋಗು ಅಂದಂದ ಅವು ಲಾಯ್ಕ ಆಪುಣ ತಾರೆ ತಮಾಸ ಅಂತ ನೀರು ದೋಸೆ ತಿರ್ಕದು ಹಿಂಗ ಅಡ್ಡ ದೇವಸ್ಥಾದವು ಎಂಕೆಂಚಿನ ತರೆತ ಸೂಪು ಮಾತ್ರ ಏ ಉಂತಲೆ ಮೇ ನಿಕಲೆಗೆ ಎಂಜಿನ ಎನ್ನ ಮಗನ ತರೆ ಎಂಜಿನ ಏಡ್ದ ತರೆ ತಲಕ ತೋಜಿನ ಒರಿಯಾಗ ಸೂಪು ಒರಿಯಾಗ ಎಂಜಿನ ಸುಕ್ಕ ಒರಿಯಾಗ ಎಂಜಿನ ನೀರು ದೋಸೆ ಎನ್ನ ಕೆಪಾಸಿಟಿ ಮೇ ಕೆಪಾಸಿಟಿ ಈ ಪೋದು ಪೋದು ಪಿಲ್ಲಿಯ ಈ ಎಲಿ ಜೀವ ಮಾಡಿ ಹಾಕಿದ್ರೆ ಹೆಜ್ಜಿ ಯಾನೇ ತಿಂತೀನಿ ಉಂತತ್ತ ಲೆಪ್ಪು ಲೆಪ್ಪು ನಿನ್ನ ಮಗನ ಲೆಪ್ಪು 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 ಯಾರು ಪಾರ್ಕ್ ಕುಳಿದು ಉಳ್ದಿಪ್ಪನಾಗ ಯಾನು ಸಿಂಗಲ್ ಆದಿತ್ತಿನ ಮಲ್ಲಜ್ಜಿ ಬಕ ಅವಳ ಒಂದು ಪೊನ್ನನೊಟ್ಟಿಗೆ ಕುಚ್ಚು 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 ಅಂತ ದುಪ್ಪುನಾಗ ಮಲ್ತಂದಿಪ್ಪನಾಗ ನಿನ್ನ ಮಗೆ ಬತ್ತು ನಿನ್ನ ಕೆಪ್ತಂಡೆಗೆ ಎಂಚಾಕಿ ಎಂಚಾಕಿ ಹಾಕಿ ಪ್ರಾಕ್ಟೀಸ್ ಲೆಂಚ್ ಹಾಕಿದ್ದೆ ಮರ ಇಲ್ಲ ಸೈಕ್ ಆಗಿದೆ ಈ ಪತ್ತಿ ಬಿಡು ಏನಾನು ಬಿಡು ಯಾನಾಗ ಕೈ ಬಿಡು ಜಯ ಅನ್ಮೂರ್ತಿ ಎಣ್ಣೆ ಉಯ್ಪುನ್ ಮಾರ್ಗಿ ಅಣ್ಣ ಈಗ ಹಾಕರಿದ್ದಿ ಎಂಕಿ ಆನೇ ಹಾಕುವೆ ಬುಳ್ಳೆ ಸತ್ತೆ ಲೆಪ್ಪು ನಿನ್ನ ಮಗನ ಲೆಪ್ಪು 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 ಇತ್ತ ಎನ್ನ ಮಗನೇ ಲೆಪ್ಪೋಡ ಲೆಪ್ಪು ನೆವೆ ನನ್ನ ಮದ್ನ ಗಮ್ಮತ್ತಾವಡು ಮೇ ಮದ್ನ ಗಮ್ಮತ್ತಾವಡು ಅದೇ ಬಾಸ್ ಯಾಂದಾದ ಬಕಡ್ ಬಣ್ಣ ಬೇಡ ಪಾಸರನ್ನು ವೈದಿನಿ ಮೂಲ ಮೊಕಲ ಬತ್ತಾರ ಹಿಂಗ್ ನೆನಪಿದ್ದಿ ಬಾಸ್ ಬಾಸ್ ಒಂದ ಓ ಕರಡಿ ಬಾಸ್ ಇರ್ನ ಲವರ್ ನೋಟಿಗೆ ಇರ್ನ ಮದ್ದೆ ಯಾನೆ ಬಂತು ಆದತ್ತು ಇರೇ ಮಾರನೇ ಮೇಲೆ ಆಫರ್ ಉಂಟು ದಾದಾ ಎಲ್ಲ ಕಡೆ ಕರಿಯಮಣಿ ಇದು ನಿಜತ್ತ ಕನ್ಫರ್ಮ್ ಮೇನಾಜ ಕರಿಮಣಿ ನಿನ್ನ ಲೆಕ್ಕಡ ಅಂದ ಸಸ್ಯನ್ನ ಲೆಕ್ಕಡ ಕಾರುಂಗಿಲ್ಲ ಅವಳ ಐಕಿ 7 ಸುತ್ತುಂಡು ಅದೇ ಹೇಳ್ಸುತ್ತು ಅದು ಒಂದೊಂದು ಸುತ್ತು ತರೆಯೊಂದು ಬಣ್ಣಗ ಸರಿ ಆಪುಡು ವೈಕ್ ನೆಕ್ಸ್ಟ್ ಸೀಸನ್ ಮುಂದಿನ ಸೀಸನ್ ರೆಡಿ ಆಪುಡು ಪರ್ಪರತ್ತ ನೀರು ಕೊಡ್ತಿಲ್ಲ ಯಾನು ಬಲವಂತವಾದು ಒತ್ತಾಯ ಮಲ್ಪುವೆ ಯಾನು ಘೋಷಣೆ ಮಲ್ಪುವೆ ಯಾನು ಶೋಷಣೆ ಮಲ್ಪುವೆ ಯಾನು ಗರ್ಭಿಣಿ ಮಲ್ಪುವೆ ಈ ಉಂಟಾವನ ಅವು ಎಟ್ಟೆ ಲಾಸ್ಟ್ ಸರಿಜೋ ದಾಳ ಟೆನ್ಷನ್ ಬಸ್ ಬಸ್ ಈರೇಗ ನಮ್ಮ ಮದುವೆ ಕೊಂಡತೆ ಎನ್ನ ಲೆಕ್ಕ ಒಂಜಿ ಹೊಸ ಚಡ್ಡಿ ಚಡ್ಡಿ ಹೌದೇ ಚಡ್ಡಿ ಬಕೆಂಚಿನಿ 500 ಸಾಂಡಿ ಸಮಯ ಅರ್ಧ ಅಂದೆ ಎನ್ನ ಲೆಕ್ಕ ಒಂಜಿ ಹೊಸ ನಾ ವಿಷಯ ಗೊತ್ತಿನ ಮುರಾನಿಂಡತ ಜೋಕುಲು ಮತ ವಾಲಿಬಾಲ್ ಗೊಬ್ಬರ ನೆಟ್ಟಿಜಿ ಒಂದು 6 ನನ್ನ ಚಡ್ಡಿ ಇಂಚ ಕಟ್ಟದಾಯ್ತು ಇಂಚ ವಾಲಿಬಾಲ್ ಗೊಬ್ಬ ಒಂದು ಇಷ್ಟೇ ಏ ಮಂಗ ಮಂಗ ಮಂಗಲ ಕಾನ್ಪುನು ಮಂದಿ ಸಮಯದಲ್ಲಿ ವಾಲಿಬಾಲ್ ಅಂಚನ ಬೇ ಅವು ಇಂಚದ ಬೋರ್ಡ್ ಇದ್ದು ರಡ್ಡು ಒಟ್ಟಿಗೆ ಇಂಚ ಹಾಕುನು ವಾಲಿಬಾಲ್ ರಡ್ಡು ಹೊಟ್ಟೆಜ್ಜಿ 4 ಹೊಟ್ಟೆಂಡು ಬೇಕಾದಲ್ಲಿಗೆ ಹಾಕಿ ಮಂಗೆ ಅಲ್ಲ ಗೊತ್ತಿದೆ ಓ ಅಣ್ಣ ಅವತ್ತೆ ವಾಲಿಬಾಲ್ ಬಂದ ದಾದ ಒಂದು ಅಂದು ಬಸ್ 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 ಕರೆಕ್ಟ್ ಈ ಪಣ್ಣು ಕರೆಕ್ಟ್ ಮುರನಿ ನಾನು ತೂಣಗೊಂಡತೆ ಜೋಕುಲು ಪರ ಅಂಚೆನಿಂದೆ ಇಂಚ ಬರ್ತದೆ ಇಂಚ ಇದು ವಾಲಿಬಾಲ್ ಓ ಇದು ವಾಲಿಬಾಲ್ ಎನ್ನ ಸೊಂಟ ಬೋಡಂತ ಈ ಬಾಲ್ ಇಡು ಲಗ್ಲಿ ಬಸ್ ಫೀಲಿ ಬಸ್ ತಾಗಣಿ ಬಸ್ ತಾಗಣಿ ಬಸ್ ಆಕನ ಬೆಟ್ಟಕ್ಕೆ ತಾಗದಿಪ್ಪ ಲೆಪ್ಪು ಲೆಪ್ಪು ನಿನ್ನ ಮಗನ ಲೆಪ್ಪು ಮಗನ ನಿನ್ನ ಮಗನ ಲೆಪ್ಪು ಎಂಚಿನೆಂದು ಲೆಪ್ಪೋಡು ಮಾರಾಯ ಆಯ್ತು ನೀಕ ಹಾಕಿಂದ ಹೇಗೆ ಹಾಕಿಂದ ಎನ್ನ ಕೆತ್ತಂಡೆಗೆ ಹಾಕಿ ಆಯನ್ ಲೆಪ್ಪು ఆయన ಕೆಲಸನೇ ಹಾಕುನೆ ಮಾರಾಯ ಆ ಎರೆಲ್ಲ ಬುಡುಪುಜೆ ನಿನ್ನನ್ನು ಬುಡುವೆನಾ ಲೆಪ್ಪಿಯ ಈ ಲೆಪ್ಪಿಯ ಇದಾ
ಬರ್ತಾರೆ ಬೇಗ ಲಿಪ್ಲಿ ಎಂಚಿನ ಲೆಪ್ಪುಲೆ ಮಾರೆ ಟೈಮ್ ಆಗುಂಡು ಬೇಗ ಲಿಪ್ಲಿ ಎಂಕ್ ನಿನನ್ ತೂನಾಗ ಪಾಪಲ ತೋಜುಂಡು ಒಂಜಿ ಮೇಟ್ ಬೇಜಾರ್ಲ ಆಪುಂಡು ದಾಯಗ ಬಂಡ ಸನಿ ನಿನ್ನ ನೆತ್ತಿಡೇ ಕುಲ್ತಿ ಅಲ್ಲ ಯಾನ ಸನ್ನಿಗೆ ಹೋಡಿಜಿ ಮಗ ನಿನ್ನ ಸನಿವಾಳಕ್ಕ ಅಲ್ಲ ಹೋಡಿದ್ಲೆ ಆ ಸಮ ಹೋಡಿದೆ ಈ ಕುಳ್ಳಿಯ ಇನಿ ಎನ್ನ ಕೋರಿಗೆ ಬಾಲ್ ಕಟ್ಟೋಡೆ ಎನ್ನ ಕೋರಿ ಕಾದೋಡಿ ನಿನ್ನ ಬಾಲ್ ಬಡ್ಡಾಯಿಜಿಂದ ಯಾವ ಬಟ್ಟಣ ಬೇರೆ ದೇವನ ಮಾರೆ ಹೊಸ ಎನ್ನ ಕೋರಿ ನಿ ಕಾದುಂಡೆ ದಾದಾಜಿಯಾ ಎನ್ನ ಕೋರಿ ಕಾದು ಅಂದಿಯ ದನಿ ಮಲ್ಲೇಜಿ ಕೋರಿ ಕಾದಿನ ಪೆಟ್ಟು ಕಾಯಿನ ಸರ್ ನಮಸ್ಕಾರ ಸರ್ ಚೆಲ್ಲಟ್ ಸರ್ ಯಾನ್ ಅಮಾಯಕ್ಕೆ ಸರ್ ನಿಂಗೆ ದಾಳ ಗೊತ್ತಿತ್ತು ಸರ್ ಯೋ ಪಾಪ ಅನಾಥ ಬಡವ ಸರಿ ಬಡವ ಓ ದೂರ ಸರಿ ಅವ್ರು ದಾದ ಗೊತ್ತಿಲ್ಲ ಸರ್ ಅವಳು ಪಂಡೇರೆ ಕಟ್ ಪಂಡೇರೆಂಡ ಚಾಪಾರು ಚಾಪಾರು ಬಂದು ಯಾನ್ ಮೂರು ಸ್ಟಾರ್ಟ್ ಆಪು ನನ್ನ ಪರಂದೆ ಗುಳ್ಳಿ ಊರು ದೊಂಡದ ಪಸೆ ಹಾಕಿ ಒಂದಿ ಚಾಪಾರು ಬಂದು ಹೋಗ್ಬಿಡಿ ಬರ್ಬೇಕು ಸರ್ ಓಡೆಲ್ಲ ಪಾರಲ್ಲಿ ಮುನ್ ನಾಯ್ದೆಲಕ ಕುಲ್ಲೋಡು ನೆತ್ತೆರ ಕಕ್ಕವೆ ನಿನ್ನ ಉಂಟೆ ಮುನ್ ಏನಾಯ್ತೋ ಇದೇನಾಯ್ತೋ ವಿಧಿಯಾಟ ಏನಾಯ್ತು ನೀನಿಲ್ಲ ನಿನ್ನೋರಿಲ್ಲ ನಿನ್ನ ನಿನಗಿಲ್ಲ ಏನಾಯ್ತು ಏನಾಯ್ತು ಪೊಲೀಸ್ ಬಂದಾಯ್ತು ಪೊಲೀಸೇ ಯಾನು ಇದರಿಂದ ತೂತಿನಿ ಹತ್ತು ಪೊಲೀಸ್ ಯಾನು ತೂತಿನಿ ಬೇತೀನಿ ಹಾಕದಿಲ್ಲ ಬೇತೀನಿ ಎನ್ನ ತಪ್ಪು ಇದ್ದು ಸರಿ ಯಾನು ಬೇತಿ ಆಯ್ ಬೇತಿ ಇರ್ ಬೇತಿ ಇರ್ಲ ಟೊಪ್ಪಿ ಬೇತೆ ಆಂಡಲ ಒಂಜಿ ವಿಷಯ ಎನ್ನ ಮಗೆ ಬೇತೆ ಅತ್ತು ಎನ್ನ ಮಗೆ ಆಯೇನೆ ಪೊಲೀಸಿಂದು ಗೊತ್ತಿದ್ರೆ ಏರು ಬರ್ಪೇನಿದೆ ಅಂದ ಮಾಮ ಹೊಲದುಂಬು ನಿಕ್ಯಾನು ಬೋರ್ಡ್ ಬಂದು ಹಾಕಿನತ್ತು ದಮ್ಮ ಒಂಜಿ ಪೊಣ್ಣನ ಪಾರ್ಕಡಲ್ಲಿ ಎತ್ತೊಂಕೊಂದು ಮರ್ಲು ಕಟ್ಟಾವತ್ತ ಎಲ್ಲ ಮರ್ಯಾದೆ ಪೊಂಡ ಏರ್ನ ಪೋಪುನು ನಿನ್ನ ಪೋಪುಜಿ ಆ ಪೊಣ್ಣನ ಇಲ್ಲದಕ್ಕಲ್ಲ ಅಲ್ಲ ಪೋಪಿನಿ ಬೊಕ ಪನ್ಪರು ಪೊಲೀಸ್ ತಕಲು ಹಾಕುನು ಬಜರಂಗದಲ್ಲ ಹಾಕುನು ಆ ಸೇನೆ ಈ ಸೇನೆ ಬಂದು ಹಾಕುಲು ದಾದ ಮಲ್ಪೇರೆ ಎನ್ಕು ಗೊತ್ತಿಜ್ಜಿ ಆಂಡ ಎಂಕುಲು ಮಲ್ಪುನ ಬೇಲೆನು ಅಕುಲ್ಲ ಒಂಜಿ ಮಲ್ಪೇರು ದಮ್ಮ పొన్నులేను ఏపల ఎడ్డ దృష్టి తోడు దమ్మ ఈ పొన్నులేను ఓలోలు పార్కడలు ఎత్తుకొని పోదు కుల్లవ నేడుదు అట్లనే ఇల్లడు పోదు నీ అత్తడు పోదు కేను ఐక్య మర్యాద ఉండుమే ಅಣ್ಣ ಕೇನರೆ ಪೊಣ್ಣ ನಿಲ್ಲಡು ಪೊದು ಕೇಂದೊಲಿ ಬಕದಾನೆ ಅಂಡಿ ಅಣ್ಣ ಅಸಲು ಕೊರ್ಪುಜೇರು ಏನುಡಾಯಿನ ಬೇತೆ ಜನಟ್ಟಿ ಇತ ಅಪ್ಪಮ್ಮೆ ಕೇಂಡ ಕೊರೆಯರ ಯಾರು ಬೊಕ್ಕ ಏರಡಕ್ಕೆ ನೋಡು ಆಡಗೆ ನೋಡು ಹೌದೇ ಓ ಹೌದೇ ಪೊಣ್ಣು ಪೊಣ್ಣು ఆయన బొడేది ತಿರದಂತಿನ ರಮಣಿ ದಿನ ಕೊಂಜೀರಿತಿ ಮಂಗೆ ಮಲ್ಲು ಮಲ್ಪುವೇರಿ ನಮ್ಮ ಬಜಿದಿ ಓಕೆ ಸೊ ಫ್ಲಾಂಟ್ ತೃಪ್ತಿ ಬಾರಿ ಶೋಕ್ದೊಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ದಯಮಲ್ತು ಬರೋಡು ಬಚ್ಚಿನದಲ್ಲ ನೀರು ಮೀನಿ ಬೋಡ ತಂಪು ಪಾನೀಯದಲ್ಲ ಬೋಡ ಫುಲ್ ತಂಪಾತಂದು ಫುಲ್ ತಂಪಾತ ಪರ್ಫಾರ್ಮೆನ್ಸ್ ಕೊರದು ಅಕುಲ್ ತಂಪಾತೇರು ಸೊ ಲೆಟ್ ಸಿ ನಮ್ಮ ಜಡ್ಜಸ್ ನಕುಲ್ ದಾದ ಬಂದ್ಬೇರೆ ಎಂತಿನ ಅಂತ ಬಂದು ಓಕೆ ಅದೇ ಕೇನ್ಗದೆ ಓಕೆ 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 ಡನ್ ನವೀನ್ ಸರ್ ಫ್ಲಾಂಟ್ ತೃಪ್ತಿ ಇರೇ ತೃಪ್ತಿ ಆಂಡ ಒಂತೆ ತೃಪ್ತಿ ಆಂಡ್ ಮಸ್ತ್ ತೃಪ್ತಿ ಆಯ್ತು ದಯಪನ್ನಗ ನಿಕ್ಕಲು ಸ್ಟಾರ್ಟಿಂಗ್ ಹಿಡಿದೆ ಮಸ್ತ್ ಡಲ್ ಪೋಯರು ಐಡ್ದು ಬೊಕ್ಕ ಮಿಡ್ಲಿಡ್ ನಮ್ಮ ಪಿಲಿ ಇತ್ತೆ ಮಂಗನ ಪಾತ್ರ ಮಲ್ತಿರು ಮಾತನಾಡುವ ಮಂಗ ಆರು ಬತ್ತೆ ಕೊಂಚೂರು ದಾದಂತೆ ಲಿಫ್ಟ್ ಆಯ್ಲ ಕಾಂಡ್ ಬೊಕ್ಕ ಎಂಟ್ರಿ ಮ್ಯೂಸಿಕ್ ಮಾತ್ರೆಗ್ಲ ಮ್ಯೂಸಿಕ್ ದಾರಂತೆ ಫಾಲೋಅಪ್ ಅಂತ ಒಂದು ಇತ್ತೀರು ಬೊಕ್ಕ ಈ ಕಾಂಬಿನೇಷನ್ ಬೋರ್ಡ್ ಪನ್ಪಿನೈಕೆ ಆರ್ಟಿಸ್ಟ್ ಬೊಕ್ಕ ಮ್ಯೂಸಿಕ್ ದಕ್ಕಲೆ ಕಾಂಬಿನೇಷನ್ ಬೋರ್ಡ್ ಪನ್ಪಿನೈಕೆ ದಯಪನ್ನ ಅಲ್ಪ ಅಲ್ಪ ಓವರ್ ಲ್ಯಾಪ್ ಒಂದಿತ್ತು ಅಂಚಾದುಪ್ಪನಾಗ ಆಯ್ತಾ ಪರ್ಫಾರ್ಮೆನ್ಸ್ ಕರೆಕ್ಟ್ ತಿಕ್ಕುಜಿ ಅಂತೂ ಓಲ್ಲ ಪಂಚ ಮಸ್ತ್ ವರ್ಕೌಟ್ ಆಯ್ಜಿ ಬಂದು ಎನ್ನ ಅನಿಸಿಕೆ ನಿಕ್ಲ ನಲ್ಲ ಅವಕಾಶಲುಂಡು
ಬೊಕ್ಕ ಎಂಡಿಂಗ್ ಒಂಜಿ ಎಡ್ಡೆ ಸಬ್ಜೆಕ್ಟ್ ಒಂಜಿ ಕೊರಿಯರ ಪ್ರಯತ್ನ ಬರ್ತಾರೆ ನಿಕಲ್ನ ಪ್ರಯತ್ನಗ್ ಎಲ್ಲ ಓಕೆ ಅಂಚಾಂದು ದಾಳ ನಿಕಲ್ ಬೇಜಾರು ಮಲ್ಪೊಚ್ಚಿ ನಿಕಲ್ನ ಆ್ಯಕ್ಟಿಂಗ್ ಎಲ್ಲ ಇಂಪ್ರೂವ್ ಮಲ್ಪಲೆ ಅರ್ನ ಇರ್ನ ಬಾಡಿ ಲ್ಯಾಂಗ್ವೇಜ್ ಅವು ಪೂರ ಎಡ್ಡೆ ಉಂಡು ಅಂಚಾದ ಪುರಾಗ ನಲ್ಲ ನಿಕಲಿಗೆ ಪ್ರಾಕ್ಟೀಸ್ ಬೋರ್ಡು ಐನಾತ್ರ ನಿಕಲ್ ಇಂಪ್ರೂವ್ ಮಲ್ಪಲೆ ಬಂದು ನಿಕಲಿಗೆ ಏನು ಪನ್ಪೆ ಆಲ್ ದಿ ಬೆಸ್ಟ್. ಓಕೆ, ಸೊ ಥ್ಯಾಂಕ್ ಯು ಸೋ ಮಚ್. ಸೊ ಬಾರಿ ನಮ್ಮ ಹಿರಿಯ ಕಲಾವಿದರು ಸೊ ಅವ್ರನ್ನ ಸಜೆಷನ್ಸ್ ಖಂಡಿತವಾದ ನಮ್ಮ ದೆತೊಂದು ಅನ್ಪನೊಂದು. ಸೊ ನಮ್ಮ ಜಡ್ಜಸ್ ನಂಚಿ ಪೋಂದುಲ್ಲ ನಮ್ಮ ಜಡ್ಜಸ್ ನಕಲ ಕೇನ್ಗ. ಸೊ ಶಶಿ ಸರ್ಗೆ ಏನು ಚಾಡ್ ಅನ್ಪನ್. ಶಶಿ ಸರ್, ಸಚಿನ್ ಸೀಸನ್ ಫಸ್ಟ್ ಎಂಕುಲು ಸಚಿನ್ನ ಪರ್ಫಾರ್ಮೆನ್ಸ್ ತೂದು ಭಯಂಕರ ಖುಷಿ ಆದಿತ್ತು. ಅವೇನು ಕಂಟಿನ್ಯೂ ಮಲ್ದಿರು ಆಯ್ತಾ. ಫಸ್ಟ್ ಗಾರ ಒಂಜಿ ಬೇತೆ ಮ್ಯಾನ್ರಿಸಮ್ ಪತ್ತೊಂದಿತ್ತರು ಇತ್ತೆ ಅರ್ನನೇ ಸ್ವಂತಿಕೆ ಬೈತನರಿಗೆ ಆ ಮ್ಯಾನ್ರಿಸಮ್ ಒಂಜಿ ಸ್ವಂತಿಕೆ ಉಂಡು ಸಚಿನ್. ಈರೊಂಚೂರು ಬೇಗ ಎಂಟ್ರಿ ಆತೋಡು ಮನ್ಪುನ ನನ್ನ ಅಭಿಪ್ರಾಯ. ಪಂಡ ಫಸ್ಟ್ಗೆ ಎಂಚಿನ ಪಂಡಗ ನಿಖಲ್ನ ಒಂಜಾತ್ ಕನ್ಫ್ಯೂಷನ್ಸ್ ಇತ್ತು. ಅವು ಉದ್ದೇಶಪೂರ್ವಕ ಕನ್ಫ್ಯೂಷನ್ ಆತ್ ಆ ಸ್ಕ್ರಿಪ್ಟ್ ಇತ್ತನ ಹೆಂಗೆ ಗೊತ್ತುಜಿ ಆಡ ಮ್ಯೂಸಿಕ್ ತೊಟ್ಟಿಗೆ ಅವು ಕಾಂಬಿನೇಷನ್ ಆವಂದಿಚ್ಚಾಂಡು ನಿಖಲ್ನ ಉಳ್ಳಾಡು ಕೋಆರ್ಡಿನೇಷನ್ ಆವಂದಿಚ್ಚಾಂಡು ಅವು ಆಯ್ ಬೊಕ್ಕ ಸಚಿನ್ನ ಎಂಟ್ರಿ ತೊಂಡಿ ಬೊಕ್ಕ ಒಂಚೂರು ಲಿಫ್ಟ್ ಆಂಡು ಆರ್ಟಿಸ್ಟ್ ನಕಲು ಎಡ್ಡೆ ಆರ್ಟಿಸ್ಟ್ ನಕಲು ಪೂರೆಲ್ಲ ಎಡ್ಡೆ ಆರ್ಟಿಸ್ಟ್ ನಕಲು ನಲ್ಲ ಒಂಜಾತ್ ಗಟ್ಟಿದ ಸಬ್ಜೆಕ್ಟ್ ಪತ್ತೊಂದು ಬೊಕ್ಕ ಒನ್ ಲೈನರ್ ಪಂಚ್ ಮೂಲ ಎಂಕ್ಲೆಗೆ ಎಂಚಿನ ಬೋರ್ಡು ಬಂದಾಗ ಒನ್ ಲೈನರ್ ಪಂಚ್ ಬೋರ್ಡು ಎಂಕುಲು 2 ಮಾರ್ಕ್ 4 ಮಾರ್ಕ್ ದೆರ್ಪೋಡು ದಾಂಡ ಎಂಕ್ಲೆಗೆ ಅಲ್ಪ ಒನ್ ಲೈನರ್ ಪಂಚ್ ಬೋರ್ಡು. ಸೊ ಅವೇನು ನಿಕ್ಕಲು ಒಂಚೂರು ಜಾಸ್ತಿ ಗಮನ ಕೊರ್ದು ನನ್ನ ದುಮ್ಮುದ ಪ್ರದರ್ಶನಕ್ಕೂ ನಲ್ಲಾತ್ ಎಡ್ಡೆ ಗಟ್ಟಿದ ಸಬ್ಜೆಕ್ಟ್ ಪತ್ತೊಂದು ಬಲ್ಲೆ ನಲ್ಲಾತ್ ಎಡ್ಡೆ ಪಂಚಸ್ಕೋರ್ಲೆ ಬಂದೆ ನಂಜಿ ಆರೈಕೆ. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಎಸ್, ಸೊ ಶಶಿ ಸರ್ ಬಾರಿ ಶೋಕ್ರೆ ಕಮೆಂಟ್ ಕೊರಿಯರು ಆ್ಯಂಡ್ ಎಡ್ಡೆ ಸಜೆಷನ್ಲ ಕೊರಿಯರು. ಥ್ಯಾಂಕ್ ಯು ಸೋ ಮಚ್ ಶಶಿ ಅಣ್ಣ. ನಾವು ಕಮಿಂಗ್ ಬ್ಯಾಕ್ ಟು ಶ್ರೇಯಾ. ಸರ್ ಪಂಡಿಲಕ್ಕನೆ ಇರುವಂತೆ ಬೇಗ ಎಂಟ್ರಿ ಆವಡಿತ್ತಂಡು ಬಿಕಾಸ್ ಮಸ್ತ್ ಎಡ್ಡೆ ಮಂತಾರೆ ಮಸ್ತ್ ಎಂಟರ್ಟೈನ್ ಮಂತಾರೆ ಒಂತೆ ಆವ್ರೇಜ್ ಆದಿತ್ತಂಡು ಕುಡೊಂತೆ ಸ್ಟ್ರಾಂಗ್ ಸ್ಕ್ರಿಪ್ಟ್ ಬೋರ್ಡ್ ಇತ್ತಂಡು ಅವು ಬುಡ್ಡ ಓವರ್ ಆಲ್ ಮಾತಿನ ಪರ್ಫಾರ್ಮೆನ್ಸ್ ಎಡ್ಡೆ ಮಂತಾರೆ ಮಸ್ತ್ ಶೋಕ್ ಮಂತಾರೆ ಆ್ಯಂಡ್ ಆ ಮ್ಯೂಸಿಕ್ ಒಂತೆ ಸಿಂಕ್ ಆವಂದಿಜ್ಜಾಂಡು ಅವು ಬುಡ್ಡ ಇಟ್ ವಾಸ್ ಗುಡ್. All the best. You enjoyed? Yeah, I enjoyed it. Okay. ಮಸ್ತ್ ಎಡ್ಡೆ ಡಾನ್ಸ್ ಮಂತೇರ್ ಏರಿ ಆರ್ ಸಚಿನ್ ಸಚಿನ್ 6 ಹಾಕ್ಯಾರ ಅಂಜನ. ಯಾ 4 ಹಾಕಿರು ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ 6 ಹಾಕುವರು ಪಂದೇನದ. ಓಕೆ, ಥ್ಯಾಂಕ್ ಯು ಶ್ರೇಯಾ. ಓಕೆ, ಆ್ಯಂಡ್ ನಾವು ಕಮಿಂಗ್ ಬ್ಯಾಕ್ ಟು ಏಪಲ ತೆಲಿಕೆದ ಮೋನೆಡೆ ಉಪ್ಪುನಂಚಿನ ಶ್ರೀಯುತ ಮಹಿಮ್ ರಾಮದಾಸ್. ಸೊ ತೃಪ್ತಿ ಟೀಮ್ ಫಸ್ಟ್ ಆಡಿಷನ್ಗೆ ಎಂಗ್ಲೆಗಾತು ಸುರುಕು ಸ್ಕ್ರಿಪ್ಟ್ ಖುಷಿ ಆತಜಿ ಪಕ್ಕ ನೆಕ್ಸ್ಟ್ ಕುಡೊಂಜಿ ಎಂಟ್ರಿ ನಿಕುಲು ದೇತೊಂಡರು ಆ ಎಂಟ್ರಿಡ್ ನಿಕುಲು ಕೂಡ ಬರ್ತಾರೆ. ಸೊ ಫಸ್ಟ್ದು ನಿಕುಲು ಸೆಕೆಂಡ್ ಆಡಿಷನ್ಗೆ ಬಂದಾಗ ಫಸ್ಟ್ದ ನಿಕಲು ಇಂಜಿನ ಪರ್ಫಾರ್ಮೆನ್ಸ್ ಐರ್ದು ಅಂತ ಎಡ್ಡೆ ಮಂತಾರೆ ಅಲ್ಪ ಇಂಜಿನಾಂಡು ಒರಿಯನ ಮಿತ್ತೆ ಡಿಪೆಂಡ್ ಆದ ಪುಲಕ ತೋಜುನು. ಸೆಕೆಂಡ್ ಬಂದಾಗ ನಿಕುಲು ಒಂದು ಆತನು ಇತ್ತೆ ಥರ್ಡ್ ನಿಕುಲು ಪ್ರೀಮಿಯರ್ ಲೀಗ್ ಫಸ್ಟ್ ನಾನಾಗ ಒಂದು ಬಾಕಿದ ಆರ್ಟಿಸ್ಟ್ ನಕುಲ ಮಾತ ಇತ್ತೆ ಒಂಜಿ ಆ್ಯಕ್ಟರ್ನ ಮಿತ್ತು ಇತ್ತನ ಒಂದು ಇಂಚಿನ ವೆಯ್ಟ್ ಅವೇನು ಬಾಕಿದಕ್ಲು ಮಾತ ಒಂಜಿ ಆಯ್ನಾತ್ ತಾಂಗೊಂದುಲ್ಲರು ಪಂಡ ಮೂಲ ದಾನೆ ಆತನ ಪಂಡ ಏಪ ಸಚಿನ್ನ ಎಂಟ್ರಿ ಆಂಡುದುಲೆ ಅಲ್ಪ ಒಂತ ಎಂಕ್ಲೆಗೆ ಕಾಮಿಡಿ ಪಂಚ್ ತಿಕ್ಕಂಡು ಇಡೀ ಒಂಜಿ ನಿಕಲ್ನ ಸ್ಟೋರಿ ಬಕ್ಕ ಸ್ಕ್ರಿಪ್ಟಿಗೆ ಒಂಜಿ ಸ್ಪೀಡ್ ತಿಕ್ಕಂಡು. ಸೊ ಅಲ್ಪ ಒಂತೆ ಪೊರ್ತು ಪೋಂಡು ಬಕ್ಕ ಕೂಡ ಸ್ಪೀಡ್ ಒಂತೆ ಕಮ್ಮಿ ಆಂಡು ಮೂಲು CPL ನಮ್ಮ ಕಾಮಿಡಿ ಪಂಚೆಲ್ಲ ತೂಪ ಐತೊಟ್ಟಿಗೆ ಓವರಾಲ್ ಪರ್ಫಾರ್ಮೆನ್ಸ್ ಎಲ್ಲ ತೂಪ ಒಂದು ರಡ್ಲ ವೆರಿ ಇಂಪಾರ್ಟೆಂಟ್ ಆದುಪ್ಪುಂಡು. ಸೊ ಅಂಚಾಂದು ಪಂಡ ಯಾನ್ ಪಂಡೆತೆ ಅಪ್ಪಗರದು ಇತ್ತೆ ಮುಟನ ನಿಕಲ ಇಂಪ್ರೂವ್ಮೆಂಟ್ ಆವೊಂದುಂಡು ಬಟ್ ನೆಕ್ಸ್ಟ್ ದ ಸ್ಟೆಪ್ ನಕಲ ನಿಕಲು ನಲ್ಲ ಒಂಜಿ ಸ್ಟೆಪ್ ಮಿತ್ತು ಪೋಪರ್ ಖಂಡಿತ. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಸರ್, ಜಡ್ಜಸ್ ನಾಕ್ಲೆಗೆ ಇತ್ತು ಒಂಜಿ ಸವಾಲು ಉಂಡೆನ್ನ. ಓಕೆ, ಜಡ್ಜಸ್ ನಾಕ್ಲೆಗೆ ಒಂಜಿ ಸವಾಲು ಉಂಡು ಇದು ಸಚಿನೇರ್. ಓಕೆ, ಸಚಿನೇರಿಗೆ ಯಾನ್ ಮೂಜಿ ಆಪ್ಷನ್ ಕೊರ್ಪೆ. ಸೊ ಐಟ್ ನಿಕಲ್ನ ಸಚಿನ್ ವಾಟ್ ಟೈಪ್ ದ ಪರ್ಫಾರ್ಮರ್ ನಿಕಲ್ ಪನೋಡು. ಓಕೆ, ಮೂಜಿ ಆಪ್ಷನ್ ಕೊರ್ಪೆ. ಓಕೆ, ಸಚಿನೇರ್ ಸ್ಟಾರ್ ಪರ್ಫಾರ್ಮರ, ಕ್ಯಾಡ್ಬರಿ ಪರ್ಫಾರ್ಮರ ಅಥವಾ ಕ್ರೇಜಿ ಪರ್ಫಾರ್ಮರ? ರಾಮದಾಸ್ ಸರ್ ಮೂಜಿ ಆಪ್ಷನ್ ಡು. ಸ್ಟಾರ್ ಪರ್ಫಾರ್ಮರ, ಕ್ರೇಜಿ ಪರ್ಫಾರ್ಮರ್. ಓಕೆ, ಇರೆ ಕ್ರೇಜಿ ಪರ್ಫಾರ್ಮರ್ ಬಂಡೇರು. ಓಕೆ, ಶ್ರೇಯಡಕೇನ್ಗ ಸ್ಟಾರಾ, ಕ್ರೇಜಿಯಾ, ಕ್ಯಾಡ್ಬರಿಯಾ? ಆರ್ ಸ್ಟಾರ್ ಕ್ರೇಜಿ. ಒಂಜಿ ನೋ ಚೀಟಿಂಗ್. ಒಂಜಿ ಔಟ್ ಆಫ್ 3 ಇಜನ ಪರ್ಫಾರ್ಮೆನ್ಸ್ ಮಸ್ತ್ ಕ್ರೇಜಿ ಆದ್ ಮಂತಾರೆ. ಸೊ ಆರ್ ಕ್ರೇಜಿ. ಯಾ ಓಕೆ, ರಡ್ಡ ದಿಕ್ಕು ನಮಕ್ ಪದೊಂದ್ಲೆ ಗಟ್ಟಿ. ಹಾ, ನೆಕ್ಸ್ಟ್ ಶಶಿ ಸರ್. ಹಿ ಈಸ್ ಎ ಸ್ಟಾರ್. ಓಕೆ, ಸೊ ನವೀನ್ ಸರ್ ಮೂಜಿ ಆಪ್ಷನ್ ನೀರು ಕೊರ್ಪಾರ್. ಹಲೋ, ನನ್ನ ದಾಲಿದ್ದಿ ಸರ್ ಪೂರ ಪತಂ ಪೋತೇರು. ಆರು ಒಂಜತ್ತು ಸ್ಟಾರ್ ಆಪೆ. ಓಹ್, ಇದು ಸೂಪರ್.
ಅದು ಇದು ಅವು ಕ್ಯಾಡ್ಬರಿ ಬಂಡರತ್ತೆ ಅವು ದಾದ ಒಂದು ಪನೋಡು ಸುರುಕಿ ಪಡ ಅವು ಚಾಕ್ಲೇಟ್ ಲಕ ಬಾರಿ ಒಂಜಿ ಶೋಕ್ ಅಂಚ ಶೋ ಪನೋಡದ ಸರ್ ಯಾನ್ ಈತ್ ಪೂರ ಶೋ ಪನೋಡದೆ ಸರ್ ಐ ಕ್ಯಾನ್ ಅಪ್ಪ ಓಕೆ ಮೂಜಿಲ ದಿಕ್ಕಿಡು ಓಕೆ ಸೂಪರ್ ಸೊ ವೆಲ್ ದಟ್ ವಾಸ್ ಫ್ಲಾಂಟ್ ತೃಪ್ತಿ ಸೊ ವೆಲ್ ಜನಕ್ಲೆ ಮಾತ ತೃಪ್ತಿ ಆತನ ಅಕಲ ಪರ್ಫಾರ್ಮೆನ್ಸ್ ತೂದು ಸೊ ಇತ್ತೆ ಆಸ್ ಯೂಶುವಲ್ CPN ಸೀಸನ್ ಅವಾರ್ಡ್ ಕೊರ್ಪನಂಚಿನ ಪೊರ್ತು ಐ ವುಡ್ ಲೈಕ್ ಟು ಕಾಲ್ ದ ಗೆಸ್ಟ್ ಅಪ್ ಸೊ ಫಸ್ಟ್ ಆಫ್ ಆಲ್ ದ ಟೀಮ್ ಓನರ್ ಡಾಕ್ಟರ್ ಸತೀಶ್ ಚಂದ್ರ ಸೊ ಪ್ಲೀಸ್ ದಯವಿಟ್ಟು ವೇದಿಕೆಯ ಮೇಲೆ ಬರಬೇಕು. ಸೊ ಅಂಚೆನೆ ನಮ್ಮ ಅರುಣ್ ಕುಮಾರ್ ಪ್ರಧಾನ ಕಾರ್ಯದರ್ಶಿ ಯೋಜನಾ ಸಂಘ ಸೊ ದಯಮಲ್ತ ಆರ್ಲ ವೇದಿಕೆ ಮಿತ್ತು ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ₹5,000 cash for the team. So ಅಂಚೆನೆ ಮಣಿಪಾಲ್ ಆರೋಗ್ಯ ಕಾರ್ಡ್ for the team members. And finally, the movie tickets, Suchitra Anchane Prabhat, season award, free movie tickets. Nama Comedy Premier League season 2 ta lekkadu. So we have one jelliya momento nenepina kaanike. Thank you sir, thank you so much. Thank you. Thank you sir, thank you so much. Okay, so ಈ ಎಪಿಸೋಡ್ ನಮ್ಮೊಟ್ಟಿಗೆ ಸೊ ಗೆಸ್ಟ್ ಜಡ್ಜ್ ಆದಿತ್ತೀನಿ ಸೊ ನವೀನ್ ಶೆಟ್ಟಿ ಅಳಕೆ ಸರ್ ಸೊ ಆರ್ ದಯಮಲ್ತು ವೇದಿಕೆದ ಮಿತ್ತು ಬರೋಡು ಅಂತ ಬಂದು ವಿನಂತಿ ಮಲ್ತೊಂದುಲ್ಲ. ಸೊ ಅರೆಗೊಂಜಿ ನಮ್ಮ ನೆನಪಿನ ಕಾಣಿಕೆ ಕೊರ್ದು ಗೌರವ ಕೊರ್ಪಿನಂಚಿನ ಪೊರ್ತು ಇರ್ನ ಸಜೆಷನ್ಸ್ ಮಾತ ನಮ್ಮ ಕಲಾವಿದರು ತೊಂದ್ವೇರು ಸೊ ನನ್ನ ದುಮ್ಮುದ ದಿನಕ್ಲೆಗ್ ಅವೇನು ಮಾತ ಫಾಲೋ ಮಲ್ತದು ಒಂಜಿ ಎಡ್ಡೆ ಕಲಾವಿದೆ ಅದು ಪಿದೈ ಬರ್ಪುನಂಚಿನ ಒಂಜಿ ಪಾತೆರ ನೀರಾಕ್ಲೆ ಪಂಡರ್ ಸೊ ಐಕೋಸ್ಕರ ನಮ್ಮ ಥ್ಯಾಂಕ್ ಯು ಪನ್ನೋದಿಲ್ಲ. ಸೊ ಟೋಟಲಿ ಎಪಿಸೋಡ್ ಈ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಇದಾದ ಬಂದ ಮಸ್ತ್ ಖುಷಿ ಆಂಡ್ ಈತ್ ಪೊರ್ತುಡ್ಲ ನಮ್ಮ ಕಲಾಭಿಮಾನಿ ಈತ್ ಪೊರ್ತು ನಮ್ಮ ಈ ಕಾರ್ಯಕ್ರಮ ತೇರ ಕುಲ್ದೇರ್ ಪನ್ನಾಗ ಅವು ನಿಜವಾದ ನಮ್ಮ ತುಳು ಭಾಷೆದ ಮಿತ್ತು ನಮ್ಮ ಕಾಮಿಡಿ ಕಾರ್ಯಕ್ರಮದ ಬಗ್ಗೆ ಉಪ್ಪು ನಂಚಿನ ಪ್ರೀತಿ ಐಟ್ಲೆಂಗೆ ಮಸ್ತ್ ಖುಷಿ ಅಂದನ ಪನ್ನಾಗ ಇತ್ತೆತ್ತೆ ಕಾಮಿಡಿ ಶೋ ಪನ್ನಾಗ ಡಬಲ್ ಮೀನಿಂಗ್ ಕಾಮಿಡಿಯೇ ಜಾಸ್ತಿ ಬರೊಂದುಂಡು. ಯಾನ್ ಲವೆನ್ ಇಷ್ಟಪಡೆ ಪುಜಿ ಯಾನ್ ಲವೆನ್ ನಿಜವಾದ ಲೈಕ್ ಮಲ್ಪುಜಿ ನಿಜವಾದ ಕಾಮಿಡಿ ಪಂಡ ಒಂಜಿ ಮಿಡಿ ಕುಕ್ಕುದ ಲೆಕ್ಕಪ್ಪುಡು ದಯಪಂಡ ಒಂಜಿ ಮಿಡಿ ಕುಕ್ಕು ನಮಕ್ ಒಂಜಿ ಮಿಡಿ ಕುಕ್ಕುದ ದಾಲಾಂಡಲ ಐಟಮ್ ಮಲ್ತಿತ್ತಾರೆ ಬಂದ್ರೆ ನಮ್ಮ ಬಾಯಿ ನೀರು ಬರ್ಪುಂಡು ದಯಪಂಡ ಆಯ್ತು ಒಂಜಿ ಟೇಸ್ಟ್ ನಮಕ್ ತಿನ್ಕ ಪಡದು ಅಂಚ ಎನ್ನ ದೃಷ್ಟಿಕೋನ ನೋಡಿ ಎಂಜ ಬಂದಾಗ ಆಯ್ನಾತ್ ಏಪಲ ನಮ್ಮ ಆ ಕಾಮಿಡಿ ನಲ್ಲಾತ್ ಎಕ್ಸ್ಪೆಕ್ಟ್ ಮಲ್ಪುಡು ಬಂದಾಂಡ ನಿಜವಾಯಿನ ಕಾಮಿಡಿ ಬೋಡು ಬರೀ ಒಲ್ಗಾರ ಅದು ಹತ್ರ ಡಬಲ್ ಮೀನಿಂಗ್ ಇಡು ಕಾಮಿಡಿ ಆಪುಂಡು ಪನ್ಪಿನ ಯಾನಂತೂ ಒಪ್ಪುಜಿ ಬೊಕ್ಕ ಯಾನವನ್ ಇಷ್ಟಪಡೆ ಪನ್ಲಿಜ್ಜಿ ಆ ನಿಟ್ಟಿಡು B4 ಚಾನಲ್ ಎಡ್ಡೆ ಒಂಜಿ ಪದ್ಯ ದೀತಡು ಅವೆ ನಾನು ಸುರುಟ್ಯಾನ ಶಶಿರಾಜ್ ಕಾವಡೆ ಕೇಂಡೆ ನೆಟ್ಟೆ ಒಂಚೂರು ಎಂಕ್ ಬಾರಿ ಖುಷಿ ಆಂಡ್ ಮರದ ಪನ್ನಾಗ ಆತದಲ್ಲ ಒಂಜಿ ಒಲ್ಗರ್ ಒಲ್ಲ ಬರೊಂದಿಜ್ಜಿ ಸುರುಟೆ ಹಾಕುಲ್ಲ ಅವೇನು ಪಂತೇರು ಬಂದು ಗೊತ್ತಾಂಡೆಂಕ್ ಆವಡ್ ಅವಕ್ಕ ಎಂಗುಲ್ದಾಲ ಕಮೆಂಟ್ಸ್ ಪಂತ ಬಂದು ದಯಮಲ್ತದ ಏರ್ಲ ಟೀಮ್ ದಕ್ಕಲು ಬೇಜಾರು ಮಲ್ಪೊಚ್ಚಿ ಎಂಕುಲ್ಲ ನಿಕೆಲೆಕ್ಕನೆ ಮಸ್ತ್ ಕಲ್ತದ್ದು ಬೈದಿನಿ ನಲ್ಲ ನೆಟ್ಟೊಂಜಿ ಕಲ್ತಿನಾತು ಮುಗ್ಗಿಯುಂಡು ಪನ್ಪಿನ ವಿಚಾರೇಜಿ ನಮ್ಮ ಹಿರಿಯರಾಯನ ವಿಜುಪಾಲ್ ಮಾಮೂಲಿ ಎದುರುಡು ಆರ್ಲ ಎಂಗ್ಲೆಡ್ ಮಲ್ಲ ಕಲಾವಿದರಿ ಅರಡಲ ಎಂಗ್ಲು ಬೋಡಾಯ್ತು ಕಲ್ತಿನಕ್ಲು ಒಟ್ಟಿಗೆ ಆ್ಯಕ್ಟ್ ಮಲ್ದಿನಕುಲು ಅಂಚಾದ ಉಪ್ಪನಾಗ ಇಂಚಿನ ಒಂದು ಅವಕಾಶ ಬಂತು ಕೊರಿಯರು ಎಂಕುಲು ಯಾನ್ ಈತೆ ಪನ್ಪಿನಿ ನಲ್ಲಾತ ಕಲಾವಿದರು ಇಂಚಿನ ಕಾರ್ಯಕ್ರಮಡು ಭಾಗವಹಿಸೋಡು ನಿರ್ದಾತ್ರ ನಿಕ್ಕಲ ಪ್ರತಿಭೆಲು ಪಿದೆ ಬರೋಡು ಬಂದಾಂಡ ನಿಕ್ಕುಲು ನಲ್ಲಾತ ಶ್ರಮ ದೆತ್ತು ನೋಡು ಪ್ರತಿಯೊಂದು ವಿಷಯ ಒವೇ ಒಂದು ಎಲ್ಲಿ ವಿಷಯಲ್ಲ ಗಮನಗೂ ದೆತ್ತೊಂದು ಟೈಮಿಂಗ್ಸ್ ದೆತ್ತೊಂದು ಆತ್ ಪರ್ಫೆಕ್ಟ್ ದಿಕ್ಲು ಆ್ಯಕ್ಟ್ ಮಲ್ತಾಡ ಏತ್ ಪ್ರಾಕ್ಟೀಸ್ ಮಲ್ತಾರ ಆತ್ ಎಡ್ಡೆ ಐಡ್ದೆ ನಿಕ್ಕಲು ಮಿತ್ತು ಬರ್ಪಿನ ಹತ್ತಂದೆ ನಿಕ್ಕಲು ಸ್ಟೇಜ್ ಇಡು ಬರ್ತದೆ ಹಿಂಗೆ ಮಲ್ತು ತೋಷ್ಪ ಬರ್ಪಿನ ಅವೇನು ಎನ್ನಿಯರ್ ಬಂದನ ಖಂಡಿತವಾದ ಆಪುಜಿ ಒಂದು ಮಲ್ಲ ವೇದಿಕೆ ಒವೇ ಒಂಜಿ ವೇದಿಕೆ ಇಡ್ಲ ಅಪ್ಪೆ ಸರಸ್ವತಿಲ ಮಹಾಗಣಪತಿಲ ಒಪ್ಪೇರಿ ಅಂಚಾದುಪ್ಪನಾಗ ಆ ಕಲೆಗೆ ತರತಗ್ಗಾದ ನಮ್ಮ ಅವೇನು ದೇವೇರ್ ಲೆಕ್ಕ ಪ್ರೀತಿ ಮಲ್ಪೋಡು ಬಂದು ಪನ್ನೊಂದು ಎಂಕಿ ಅವಕಾಶ ಬಂತು ಕೊರ್ನ B4 ಚಾನಲ್ದ ಮುಖ್ಯಸ್ಥರಿಗಳ ಅಂಚನೆ ಮಾತರಿಗಳ ಎನ್ನ ಉಡಲ್ದಿನ ಸೊಲ್ಮೇನ ಸಂದಾವೆ. ಜೈ ಹಿಂದ್, ಜೈ ತುಳುನಾಡು. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ವೆಲ್ ರಡ್ಡ ಟೀಮ್ ಸೊ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ದ ಲೀಗ್ ಮ್ಯಾಚ್ ಆವೊಂದುಂಡು. ಸೊ ರಡ್ಡ ಟೀಮ್ ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ನಮ್ಮ ಈ ಒಂಜಿ ಲೀಗ್ ಮ್ಯಾಚ್ ಕೊರಿಯರು ಕುಂಬ್ಳೆ ಸೋಲಾರ್ ಜಯಮಾತಾ ಅಂಚನೆ ಫ್ಲಾಂಟ್ ತೃಪ್ತಿ. ಸೊ ಫಸ್ಟ್ ಪರ್ಫಾರ್ಮೆನ್ಸ್ ಕೊರ್ನಿ ಕುಂಬ್ಳೆ ಸೋಲಾರ್ ಜಯಮಾತಾ. ಸೊ ಮೊಕಲ್ನ ಟೋಟಲ್ ಸ್ಕೋರ್ ನಮ್ಮ ಮೂಜಿ ಜನ ಜಡ್ಜಸ್ ಸೇರ್ದ್ ಕೊರ್ನಂಚಿನ ಮಾರ್ಕ್ಸ್
138 138. ಸೊ ಈ ಮಾರ್ಕ್ಸ್ ಕ್ರಾಸ್ ಆಂಡ್ ತೃಪ್ತಿಗೆ ಚಾನ್ಸ್ ಉಂಟು. ಸೊ ತೃಪ್ತಿದ ಮಾರ್ಕ್ಸ್ ಏತುಂಡು. ಫ್ಲಾಂಟ್ ತೃಪ್ತಿ ದ ಟೋಟಲ್ ಸ್ಕೋರ್ ಮೂಜಿ ಜನ ಜಡ್ಜಸ್ ಸೇರ್ಪಾದ್ the total is 98. Congratulations, 2 points on the board and better luck next time. A great performance. Bari elli antaradu anchinchadu but still great job. Okay, so congratulations. Yes, well, thank you so much. So inita episode mugipuna anchina portu. So first of all nama ಮೂಜಿ ಜನ judges ಗೆ thank you panodolla, thank you Shashi Anna, thank you Shreya and thank you Maim Ramdas sir. So anchene nama ಮಾತ team ಗಳ thank you panodolla for performing well and anchene ಬಂಜಿನಿಲ್ಕೆ ತಿಳಿಪಾಯರು ಮಾತೇರಲ್ಲ and ನಿಕುಲ್ಲ ಖುಷಿ ಪಡೆಯರು ಸಂಚಾದ ಇಂತ ಕಾರ್ಯಕ್ರಮಗಳು ಮುಗಿತೊಂದಲ್ಲ. So next episode ನನ್ನಾತ ತೆಲಿಕೆ ನನ್ನಾತ ಗಮ್ಮತದೊಟ್ಟಿಗೆ ಎಂಕುಲ್ ತಿಕ್ಕುವ. So until then, this is finally Vijay Vinit signing off from this program. Until then, bye bye, take care and stay tuned to V4 and Kalyan Jewellers presents Comedy Premier League Season 2.